ದಸ್ಕತ್ ತುಳು ಚಿತ್ರದ ಬಗ್ಗೆ ಏನ ಅಭಿಪ್ರಾಯ? ಸಂತೋಷ್ ಅಂಡೆ ಪ್ರತಿ ಪಿಕ್ಚರ್ ದ ಪ್ರಮೋಷನ್ ತಿಕ್ವೇರು ಒಂಜಿ ಬಾರಿ ಮಲ್ಲ ಬೆಲೆ ಸಂತೋಷ್ ದಾಯಪಂಡ ನಮ್ಮ ತುಳು ಪಿಕ್ಚರ್ ನ ದುಬೈಡ್ ಈತ್ ಮಲ್ಲ ಲೆವೆಲ್ ಪ್ರಮೋಟ್ ಮಾಡ್ತದೆ ಈತ ಜನ ಒಟ್ಟು ಮಾಡ್ಪುನ ಒಂಜಿ ಮಲ್ಲ ವಿಷಯ ಈತ ಪಿಕ್ಚರ್ ದ ವಿಷಯ ಪಾತೇರು ನಂದಂಡ ತುಳುಟ್ಟುಲ ಇಂಚಿನ ಒಂಜಿ ಸಿನಿಮಾ ಮಲ್ಪರ ಆಪುಂಡು ಒಂದು ದಸ್ಕತ್ ದ ಟೀಮ್ ಮಲ್ತು ತೋಜದೆ ಡಿಟೇಲ್ ಆದ್ ಒಂಜಿ ಸಬ್ಜೆಕ್ಟ್ ಪತ್ತದು ಆತ ಒಂಜಿ ಎಡ್ಡ ಕ್ಯಾಮರಾ ವರ್ಕ್ ಹಿಡ್ದು ಸ್ಟೋರಿ ಲೈನ್ ಹಿಡ್ದು ಎಡಿಟಿಂಗ್ ಹಿಡ್ದು ಡೈರೆಕ್ಷನ್ ಎಂಚಿನ ಪೂರ ನಮ್ಮ ತುಳುವೆರ್ ಹಿಡ್ದು ಮಲ್ಪರ ಸಾಧ್ಯ ಆಪುಂಡು ಒಂಜಿ ಮಲಯಾಳಂ ಲೆವೆಲ್ ದ ಒಂಜಿ ಸಿನಿಮಾಗ್ ಪೋತುಂಡು. ಓಕೆ ಬಾರಿ ಖುಷಿ ಅಂಡ್ ಆಕ್ಟರ್ ಲೀಡ್ ಆಕ್ಟರ್ ನಕ್ಲ ಆಕ್ಟಿಂಗ್ ಬಕ್ಕ ಐತ ಸ್ಟೋರಿ ದ ಸೆಲೆಕ್ಷನ್ ಯಾನ್ ಮಸ್ತ್ ಮಸ್ತ್ ಭಾವನೆ ಈ ಪಿಕ್ಚರ್ ದ ಭಾವನೆ ಮಸ್ತ್ ಎಫೆಕ್ಟ್ ಆತದ ದಯಪಂಡ ಐತ ಫೀಲಿಂಗ್ಸ್ ಬನ್ನೋಲಿ ದಯಪಂಡ ಮಸ್ತ್ ದಯಪಂಡ ನಮ್ಮಲ ಊರ್ದಕುಲು ನಮ್ಮಲ ಪಾರಾಡ್ಕ ಗುಂಡಡ್ಕ ಕಾನಾಡ್ಕ ಕೊಂಡಡ್ಕ ಊರ್ದಕುಲು ಸೊ ಆ ಊರು ಆ ಪರಿಸರ ಒಂಜಿ ಕನೆಕ್ಟ್ ನ್ಯಾಚುರಲ್ ಪರಿಸರ ಒಂಜಿ ಕನೆಕ್ಟ್ ಆಯ ಸೊ ಮಸ್ತ್ ಇಂಚಿನ ಪಿಕ್ಚರ್ ಇಂದು ಟೀಮ್ ಎದುರು ಪತ್ತಂಬೋಡು ದಯಪಂಡ ಬೇತೆ ಬೇತೆ ಸಬ್ಜೆಕ್ಟ್ ದ ಮಿತ್ ಪಿಕ್ಚರ್ ಪತ್ತಂಬೋಡು ಏತ್ ಬೋರ್ಡ್ ಆತೆ ಕಾಮಿಡಿ ಎಂಚಿನ ಟೈಪ್ ದ ಹೀರೋ ಬೋರ್ಡ್ ಅಂಚನೆ ಟೈಪ್ ದ ರಿಯಾಲಿಟಿ ದ ಹೀರೋ ಬಾರಿ ಖುಷಿ ಅಂಡ್ ಮಸ್ತ್ ಥ್ಯಾಂಕ್ಸ್ ಇಂಚಿನ ಪುರ ಪಿಕ್ಚರ್ ಬರ್ತದ ಮೂಲ ಪ್ರಮೋಟ್ ಮಾಡ್ತದೆ ಎಂಕೆ ಒಂಜಿ ತೂವರೆ ಅವಕಾಶ ಮಾಡ್ತೀನಿ ಚಾನಲ್ ಫ್ರೆಂಡ್ ಪ್ರದೀಪ್ ಲ ಬರ್ತಿದ್ದೆ ಡೈರೆಕ್ಟರ್ ಸೂಪರ್ ಸೂಪರ್.